ಹಾಯ್ ನಮಸ್ತೆ, ವೆಲ್ಕಮ್ ಬ್ಯಾಕ್ ಮೈ ಯೂಟ್ಯೂಬ್ ಚಾನಲ್. ಮತ್ತು ಎಂಚಲ್ಲರು ಸೊಕ್ಕೆಲ್ಲರಿಂದೇನುವೆ ಇನ್ನಿತ ರೆಸಿಪಿ ದಾದ ಪನ್ನುಂಡ ಇನ್ನು ವಿಶೇಷವಾಯಿನಂಚಿನ ನಮ್ಮ ಕುಡ್ಲ ದಕ್ಕಲಿಕ್ಕೆ ಮಾತೆರೆಗಳು ಚಿರ ಪರಿಚಯವಾಯಿನಂಚಿನ ರೆಸಿಪಿಂದು ಆಂಡ ಒಂಜಿ ಚೂರು ಡಿಫ್ರೆಂಟ್ ಅದು ಮಲ್ತೊಂದುಲ್ಲೆ ದಾದ ಪನ್ನುಂಡ ನಮ್ಮ ಮಂಗಳೂರು ಮಸಾಲ ನೀರು ದೋಸೆ ಇನ್ನಿತ ರೆಸಿಪಿ ಎಂಚ ಬಲೆ ಪೊಯ್ ದಾದ ತೂಪರ್ ಮಾತಿರ್ಲ ಮಸಾಲ ರೆಸಿಪಿ ಮಸಾಲ ನೀರು ದೋಸೆಯೇ ಭಾರಿ ಶೋಕಾಪುಂಡು ನಿಕುಲವರ ಟ್ರೈ ಮಲ್ಪುಲೆ ಓಲ್ಲ ಈ ವೀಡಿಯೋನು ಸ್ಕಿಪ್ ಮಲ್ಪಂದೆ ಲಾಸ್ಟ್ ಮುಟ್ಟ ತೂಲೆ ನಿಕ್ಲೆ ಖಂಡಿತವಾದ ನಿಕ್ಲೆಗೆ ಇಷ್ಟ ಆಪುಂಡು. ಒಂದು ಎಂಚ ಮಲ್ಪುನು ದಾದಪುರ ಬೋರ್ಡು ಪೂರೆ ನಿಕ್ಲೆ ಪನ್ಪೆ. ಓಕೆ ಬಲೆ ಫಸ್ಟ್ ನಮ್ಮ ಅರಿನ ಪಾಡುಗ ಅರಿ ಪಾಡ್ದು ಬೊದುಲೆರ್ದಿಕ್ಕ. ಓಕೆ ಬಲ್ಲಿ ಪೊಯ್ ಪೊಯ್ ಏಯ್ ಮೂಲಿ ಒಂಜಿ 4 ಬ್ಯಾಡಗಿ ಮೆಣಸದ ತೊಂದೆ ನೀನು ಫ್ರೈ ಮಲ್ಪುಗ. ಫಸ್ಟ್ ಅರ್ಧ ಟೇಬಲ್ ಸ್ಪೂನು ಕೊತ್ತಂಬರಿ ಬೀಜ, ಅರ್ಧ ಟೇಬಲ್ ಸ್ಪೂನ್ ಜೀರಿಗೆ, ಒಂಜಿ ಚೂರು ಬೇವು ಸೊಪ್ಪು, ನೆಕ್ ಚೂರು ಮಂಜಲ್ ಪೊಡಿ ಪಾಡೊಂದುಲ್ಲೆ. ಒಂದು ಯಾನ್ ರೇಷನ್ದ ಅರಿನ ರಡ್ಡು ಲೋಟೆ ಪಾಡ್ದೆ. ರಡ್ಡು ಲೋಟೆ ನೀನು ನೀರಿಡು ಬೊದುಲ್ಪದು ಇತ್ತ ಕಡೆಯರೆ ಪಾಡ್ದೆ. ನಮ್ಮ ಒಂದೊಂಜಿ ಮಿನಿಮಮ್ ಒಂಜಿ 5 ಗಂಟೆ ನೆನೆಯರೆ ಪಾಡ್ದಿತ್ತೇನು. ದೋಸೆದ ಬಂದ ಕಡೆ ದಾಂಡು 1 ಟೇಬಲ್ ಸ್ಪೂನು ಕೊಕೊನಟ್ ಆಯಿಲ್ ತಾರದೆಣ್ಣೆ,